ಕ್ಯಾಮ್ರಾಮ್ಯಾನ್ ಬತ್ತಿರ್ತುಲಿ ಎನ್ನ ಕ್ಯಾಮ್ರಾಮ್ಯಾನ್ ಬೈದಿರ್ ಲೀತಿ ಲತ್ತಂಡೆ ತಿಕ್ಕುಂಡು ಐಟ್ ಒಂಜಿ ಕೆಲವು ಲತ್ತಂಡೆ ಮಸ್ತ್ ಉದ್ದುಂಡು ಪುಂಡಿ ಅಂಬಿನೀರು ಮೈತಿನ ಹೆಂಗ್ ಗೊತ್ತುಜಿ ಎಂಚಂದ್ ಯಾನಿಂಚೆನೆ ಪಾಡ್ನು ಐಕ್ ಬಿತ್ತಿ ಎಂಚ ಪಾಡೋಡು ಎಂದಲ್ಲ ತೆರೀದು ಪಾಡ್ನತ್ ಎಂಕ್ ತೆರೀಲಕ ಪಾಡುನು ಹಾಯ್ ಮತ್ತೆ ರೇಗ್ಲಾ ಹಾಯ್ ಪಂದು ಏನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಚೊಟ್ಟ ಸಬ್ಸ್ಕ್ರೈಬ್ಲ ಮಲ್ಪೆ ಅಂಚಂಚಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ಲ ಮಲ್ಪಲೆ ಸುಮಾರು ದಿನ ಅಂಡು ವ್ಲಾಗ್ ಪೂರ ಮಲ್ಪಂದೆ ಅಂಚ ಇನಿ ವ್ಲಾಗ್ ಮಲ್ಪುಗ ಅಂದು ಬೊಕ್ಕ ಏನು ಕೆಲವು ದಿನ ದಿಂಚಿ ಬಸಲೆ ಕುತ್ಪಂದಲ್ಲ ವಾರ ಹೆಚ್ಚಾಣ ಅಂದು ಒಂಜಿ ವಾರ ಹೆಚ್ಚಾಣ ತುಜುಡು ಬಸಲೆ ಕುತ್ತೊಂದಿಪ್ಪೋಡು ಕುದ್ದುಜಿ ದೆಂಬುಲ ಜೋರು ಉಂಡಿತ್ತೆ ಅಂಚ ಹೊರತೆ ಕೆಲಸ ಆಂಡೇನು ನಾನು ಕೈ ಪ್ಲಾಸ್ಟ್ ಮಲ್ಪುಗ ಬಂದು ಬಸಲೆ ಕುತ್ಪರೆಕೆಂದು ಬರೊಂದುಲ್ಲೆ ಬಸಲೆ ಲಾಯ್ಕುಂಡು ಬೊಕ್ಕ ಕುತ್ಪೆ ಇನಿ ಬಸಲೆ ಕೈಪ್ ಮಲ್ಪುಗ ಪಂದ್ ಬಸಲೆನೆತ್ ಲತ್ತಂಡೆಲ ಉಂಡು ಸುಮಾರ ಅವೆನ್ನ ಕೊಯ್ಯರುಂಡು ಮೊರ್ನಿಂಗ್ ಕಮೆಂಟ್ ಪಂದಿತ್ತೆರ್ ಎಂಕಾರ್ನ ಪುದರ್ ನೆನಪುಂಡು ಸಾರಿ ಲತ್ತಂಡೆ ಒಂದು ಆತ ರುಚಿ ಹತ್ತು ಬಂದ ಸತ್ಯ ರುಚಿ ಹತ್ತು ಆತು ನಮ್ಮ ಗಿಂಜ ಲತ್ತಂಡೆ ఒక ಒಂಜಿ ಕಪ್ಪು ಕಲರ್ ಲತ್ತಂಡೆ ಬರಪುಂತೆ ಆತು ರುಚಿ ಹತ್ತುಂದು ಐಕೆ ಪನ್ನಿ ಒಂದೊಂದು ಜಾಸ್ತಿ ಬೇಯ್ಪಾರೆ ಬಲ್ಲಿ ಪಂದಿತ್ತತೆ ಜೈಸ್ ಜಾಸ್ತಿ ಬೇಯ್ತುಂಡ ಐತ ಫುಲ್ಲು ಟೇಸ್ಟ್ ಪೋಪುಂಡು ಹದಾ ಬೇಯ್ಯೋಡು ಹದಾ ಬೇಯ್ತಿನ ಅದನ್ನೇ ನಮ್ಮ ಒಂದು ಮಲ್ಪೊಡು ಬೇಯ್ಪದ್ ಬಿಟ್ರೆ ಅಲ್ಲಿ ಒಂದು ಚಟ್ನಿದ ಲೆಕ್ಕಾರ ಇಲ್ಲಿ ಅದಾಯ್ತದ ಅಲ್ಲ ರುಚಿ ಉಪ್ಪುಜಿ ಬೊಕ ಕಾಯಿ ಮುಂಚಿ ಪಾಡ್ದು ಮಲ್ತಿಂಡ ರುಚಿ ಆಪುಂಡು ಇನಿ ಒಂತೆ ಲತ್ತಂಡೆ ಬುಲೆ ಒಂದ್ಲ ಬೈದುಂಡು ಬಿತ್ತಿ ಮಸ್ತ್ ಬುಲೆದಿನ ಬಿತ್ತಿ ಜತ್ ಪಾಡ್ರೆ ಆಪುಂಡು ಒಂದೇನು ಪೂರ ಕೊಯ್ಕ ಸುರುಟು ಅಡ್ ಬೊಕ್ಕ ಬಸಲೆ ಕುತ್ಪುವೆನ್ ಲತ್ತಂಡೆ ಒಂದು ಒರಾನೆ ಆಪಿನಿ ಪಂಡ ಒಂಜಿ ಸೀಸನ್ ಲೆಕ್ಕ ಆಯ್ತಾ ಬೊಕ ಒಂಜಿ 4 ದಿನ ಆಯ್ಬೊಕ್ಕ ಬೊಕ ದಾಲೆಪ್ಪು ಜೇಟ್ ಗೆಲ್ಲೆ ಕಟ್ಟಂಡು ಮಲ್ಲೆಜಿ ಇತ್ತನ್ ಸಿರಿ ಅಂಡ ಮಲ್ಲೆಜಿ ಎತ್ತಿತ್ತು ತೋರಾಪುಂಡು ಮಾತ್ರ ಈ ಗಿಡ ಒಟ್ಲುಂಡು ಏನು ಪಂತೈತೆ ಈ ಗಿಡ ತಂತೆ ಜಾಸ್ತಿ ಪಚ್ಚ ಪಚ್ಚ ತೋಜುಂಡು ರಿದ್ವಿನಕರ ನಾಯಿ ಕುರೆತೊಂದುಂಡು ದಾಯಿ ಗೊತ್ತುಜಿ ಬಾರಿ ಜೋರುಡು ತುಯ್ಯೆ ಇರ್ಲ ತೋಜುಜೆರ್ ರಿದ್ವಿನ ಇಲ್ಲುಂದೆ ನಮ್ಮನ ಇಲ್ಲುಂದು ಅವ ಎನ್ನ ಕ್ಯಾಮ್ರಾಮ್ಯಾನ್ ಬತ್ತಿರ್ತುಲಿ ಎನ್ನ ಕ್ಯಾಮ್ರಾಮ್ಯಾನ್ ಬೈದಿರ್ ಡೇಟುಂಡು ಒಂದು ಶೋಕ್ ಉಂಡು ತುರ್ತೋರಾದು ನಮ್ಮ ಮಸ್ತ್ ದಿನ ಆಡ್ಬೇಕು ಒಡೆಗೆ ಮುಂಚೆ ಉಡೇಲ ಕಾಪು ಇನ್ನ ಮೂಲಂಗಿ ಖಾಲಿ ಆಂಡ್ ಲಾಸ್ಟ್ ಪೂರ ಕೊಯ್ಯೆ ಆಯ್ತು ನೆಕ್ಸ್ಟ್ ಕುಡೋರ ಪಾಡೋಡು ಮೂಲಂಗಿ ಒಂದು ಕೊಯ್ಯನ್ವೆ ಇಂಚಿತ್ತು ಬೊಕ್ಕ ತೋಜ ಬೇತಾಂಡ್ ಲೀತಿ ಲತ್ತಂಡೆ ತಿಕ್ಕುಂಡು ಐಟ್ ಒಂಜಿ ಕೆಲವು ಲತ್ತಂಡೆ ಮಸ್ತ್ ಉದ್ದುಂಡು ಏನು ಮಾಮಿ ಬಾರಿ ಇದ್ದಿ ನೋಡ್ದು ಬೊಕ್ಕ ವಿಡಿಯೋಗ್ ಬತ್ತೀನಿ ಕೆಬಿತು ಪೂರ ಗೆತ್ತಿತ್ತೀರು ಬಂಗಾರ ಪಿರಿಯತಿ ತರೆ ಉಣ್ಗೆ ಐಕ್ ಬೊಕ ದಾಲೆ ಜನನ ಬಸಲೆ ಕುತ್ಕೊಂತೆ ಈ ಸೈಡ್ ಹೋಯ್ದಿನ ಬಸಲೆ ಕುತ್ಕೊ ತೋಜುನೇನು ತೋಜುಜೆ ತೋಜುವನಾ ತೋಜುಜಿ ಈ ಸೈಡ್ ಪೂರ ಬುಡ್ದಿನ ಬಸಳೆಯನ್ನು ಕುತ್ತುಗ ಬಂದರೆ ಅಂಚೆ ತಿಪ್ಪಾಡು ನಾನು ಇಂಚೆ ದುಂಪೋಗಿ ಬುಡೋಡಿತ್ತೇನೆ ಬುಡ್ತುಜಿ
ಬೊಕ ಮಿತ್ ಪೋಪುಂಡು. ಸಪುರ ಆತುಂಡು ಯಾವ್ದು. ಅವು ದಿಂಬಿತ್ತನತ್ತೆ ಅಂಚ ಇಗ್ಲ ತೋಜಿದ್ದು ಜನರ್ನ ಕಟ್ ಕ್ಯಾಮ್ರಾ ಕೊಡ್ತೆ ಅವು ಸರಿ ಬೈದಿಜ್ಜಿಗೆ ವಿಡಿಯೋ ಮಲ್ಲ ಹೆಚ್ಚಿ ಬತ್ತಿಜಿ ನಿಕ್ಲೆಗ್ ಅರ್ಥಾಂಡತೆ ಅರು ಆತು ಪ್ರಾಯದಾರು ವಿಡಿಯೋ ಮಲ್ಪುವೆರು ಬಂದು ಅಂಚದ ಬತ್ತಿಜಿಡೆಲ್ಲ ಮಲ್ಲ ಹೆಚ್ಚಿ ಬೊಕ್ಕ ಇತ್ತೆ ಮೂಲಂಗಿ ಕೊಯ್ತೆ ಪಂಡತ್ತೆ ಅವು ಬಯ್ಯಾಡ್ ಪ್ರೈಟ್ ಕ್ಲೀನ್ ಮಲ್ತದೆ ಬಿತ್ತು ಪಾಡೋಡು. ಓ ದೀವ ಯಾನ್ ಸಾರಿ ಎನ್ನ ಮಾಮಿ ಪಂಡೆ ಕೆವಿ ತೆಗಿತಿ ಹೆಂಗೆ ನೆನಪಿಜ್ಜಿ ಎನ್ನ ಕೆವಿ ತೆಗಿತ್ತಿನ ನನ್ನ ಕೊಡೆಗೆ ಒಂಚೂರು ಮೆಹಂದಿ ಪಾಡ್ದಿತ್ತೆ ಅದ ಗೇದಿನಿ ನಿಗುಲ್ ನನ್ನ ಕ್ವಶನ್ ಮಲ್ಪೊಡುದು ಯಾನೆ ಪನ್ಪೆಂದು ಯಾನ್ಲ ಕೆವಿ ತೆಗಿತ್ತು ದೀದಿತ್ತೆ ಹಿಂಗಿತ್ತೆ ತೂವನ ಗೊತ್ತಾಯಿನಿ ಕಡೆ ದಿಂಬುಡು ಎಂಕ್ಲ ನೆನಪಿತ್ತಜಿ ಬಂಗಾರ ಬಿರಿಯಂದತ್ತು ಆರು ಆರ್ನ ಕೆವಿ ಬೇನೆಂದು ಗೆತ್ತೀನಿ ಕೆವಿ ಕಿರುಮೊಂದಿತ್ತಿನ್ಗೆ ಯಾನ್ ಮೆಹಂದಿ ಪಾಡ್ನ ಗೇದಿನಿ ಇರುವೆರ್ನಲ ವಿಷಯನ್ ಪಂದು ಬಿಡ್ಕಂದು ಪುಂಡಿ ಅಂಬಿನೇರು ಮೈತಿನ ಬದನೆತಾಯಿ ಮಸ್ತ್ ಮಲ್ಲಾಂಡ್ ಪೂ ಪೋರೆ ಆತದಿತ್ತೆ ಪೂ ಪೋಂದುಂಡು ಬಸ್ಸಲ್ಲೆಲ್ಲ ಲತ್ತಂಡೆಲ್ಲ ರೆಡ್ಲ ಕೊಯ್ಯೊಂದು ಬತ್ತೆ ಬೊಕ್ಕ ಬದನ್ನ ನೊಂತೆ ದಿನಡು ಬದನೆ ಆಪುಂಡು ಪೂ ಪೋತುಂಡು ಲಾಯ್ಕುಡು ಬೊಕ್ಕ ತಿಕ್ಕರೆಲ್ಲ ಕೂಡ ಸ್ಟಾರ್ಟ್ ಆಂಡ್ ಕಿಂಜಿ ಕಿಂಜಿ ಉಂಡು ಅಂಚ ತೋಜಾತಿಜಿ ಆಪುಂಡು ಬೊಕ್ಕ ಏನು ಪಂತೆ ನೆಕ್ಸ್ಟ್ ಬ್ಲಾಗ್ ತೋಜವೆಂಗೆ ಮುಂಚಿದ ತಾಯಿ ಬಂದು ಅವು ಅಂಚಿ ಸೈಡ್ ಉಂಡಿತ್ತೆ ದಿಂಬುಂಡು ಬಯ್ಯದನ ತೋಜಾಯ ವಿಡಿಯೋ ಕಂಟಿನ್ಯೂ ತುಲೆ ನವಿಲ್ ಈತೆ ಗರಿಪು ಇವಕ್ಕ ಅದು ಪುರ್ಲು ತೋಜಿ ಗರಿಪನ ಶೋಕ್ ತೋಜುಂಡತೆ ಬೊಕ ಎಂಕಲ್ ನಾಯಿಲ್ದ ಲೈಕ್ಲೆಗ್ ಮನಿ ಪೂಜ ದಾಲ ಬನ್ ಪೂಜ ಒಂದುಂಡು ಕಾಂಡೆ ಪನ್ ಲೆಕ್ಕನೆ ಇತ್ತೆ ಎಕಡೆ ದಿಂಬು ಮಸ್ತ್ ಇತ್ತು ಎಂಕ ಪಜಿರ್ ಪುರ ಪರ್ಪರೆ ಇತ್ತು ಅಪ್ಪಜಿ ದಿಂಬುಂಡು ಪಂಡತೆ ಮೂಲಂಗಿ ಬಿತ್ತು ಪಾಡ್ರೆ ಚಿತ್ತೆ ಬಯ್ಯಾಂಡ್ ಬಯ್ಯ ಹಾಕಿನ ಐತೆನ್ ಬತ್ತಿನಿ ಐತೆ ಒಂತೆ ಪಜಿರ್ ಪುರ ಗೆತ್ತದು ಕೂಡ ಏನು ಮೂಲಂಗಿದ ಬಿತ್ತು ಪಾಡುವೆ ಅಂದು ಮೂಲಂಗಿ ಶೋಕಾದಿತ್ತು ಬೊಕ ಲಾಯ್ಕ್ ಆಪುಂಡು ಒಂದೇ ಪರೋಟ ಮಲ್ಪರೆಗ್ಲ ಶೋಕ್ ಆಪುಂಡು ಕೈಪುಗ್ಲ ಲಾಯ್ಕ್ ಆಪುಂಡು ಅಂಚಾದ್ ಯಾನ್ ಇತ್ತೆ ಮೂಲಂಗಿ ಬಿತ್ತು ಪಾಡ್ಗಂದು ಬತ್ತೆ ಪೊಯ್ ಮರಣಿ ಮೂಲಂಗಿ ಗೇತಿನ ಜಾಗ ಒಂದು ತುಲೆ ಅವು ಮುಚ್ಚಿತಿಜಿ ಮೂಲಂಗಿದ ವಿಡಿಯೋ ಉಂಡೆ ಅನ್ ಗೇದಿನ ಮರಣಿ ಗೇತೆ ಅವೆನ್ನ ಪಾಡ್ವೆ ನಿಕುಲು ಶೇರ್ ಮಲ್ಪೆ ಲಾಸ್ಟ್ ತುಲೆ ಮೂಲಂಗಿ ಮಸ್ತ್ ಉದ್ದದ್ದೆಜ್ಜಿ ಒಂತೆ ದಪ್ಪ ದಪ್ಪ ಉಂಡು ಸೈಜ್ ಕಿಂಜ ನಾಲಿತ್ತುಂಡು ನಾಲಿನ ಪರ್ತೆನ್ ಕುಡೋರ ತಿಪ್ಪಾಡ್ರೆ ಉಂಡು ಬಂದು ಶೋಕುಂಡು ಫ್ರೆಶ್ ಅದು ಲಾಯ್ಕ್ ಮೂಲಂಗಿ ಮಾತ್ರ ಲುಂಬುಗ ಎಡ್ಡೆ ನೀರುಡು ಬರೋಂದೇನು ಚೆನ್ನೊಂದು ಪಜೀರ್ ಪೂರ ಪರ್ತೊಂದು ಬೊಕ್ಕ ಬಿತ್ತು ಪಾಡ್ಗ ಮೂಲಂಗಿ ಐನದ್ ಬೇಗ ಆಪುಂಡು ಮಸ್ತ್ ಟೈಮ್ ಗೆತುನುಜಿದಲ್ಲ ರಡ್ಡು ತಿಂಗೊಳ್ದುಲೈ ಮಲ್ಲ ಆಪುಂಡು ಪಜೀರ್ ಬರ್ತದ ಬಿತ್ತು ಪಾಡ್ನ ತೋಜಾವೆ ಕಿಂಗಿಂಜ ಪಜೀರ್ ಪೂರ ಉಂಡು ಮಲ್ಲೆಜ್ಜಿ ಬೊಕ ಮಲ್ಲೆ ಹಾಕಿನ ಬರ್ತ್ ಕಲೆಂಡ ಸೈ ಎನ್ನತೆ ಪೂರ ಜಗ ಸರಿ ಮಲ್ತೆ ಬಿತ್ತು ಪಾಡ್ಗ ಬಿತ್ತು ಪತೊಂಬು ಇದೆ ಉಂಡು ತೊಟ್ಟೆಡು ಬಿತ್ತು ಒಂಜಿ ಬಿತ್ತು ಪಾಡ್ವೆ ಒಂದೇ ಮೂಲಂಗಿದೆ ಬಿತ್ತು ಹೆಂಗೆ ಗೊತ್ತುಜಿ ಎಂಚಂದು ಯಾನ್ ಇಂಚೆನೆ ಪಾಡ್ನು ಐಕ್ ಬಿತ್ತು ಎಂಚ ಪಾಡೋಡು ಎಂದಲ್ಲ ತೆರೀದು ಪಾಡ್ನತ್ ಎಂಕ್ ತೆರೀಲಕ ಪಾಡುನು ಮಸ್ತ್ ಮುಟ್ಟ ಮುಟ್ಟ ಬುಡ್ಚು ಬೊಕ್ಕ ಮೊರಾಣಿ ಅನ್ ಪಾಡ್ದಿನ ಒಂತೆ ಜಾಸ್ತಿ ಮುಟ್ಟ ಆತುಂಡು ಮುದ್ದೆ ಮುದ್ದೆ ಆಪುಂಡು ಒಂಜಾತು ಮಣ್ಣೀರ್ ನೀರು ಪಾಂಡಲ ಗಟ್ಟಿ ಆಪುಂಡು ಕಾಂಡೆ ಸರಿ ನೀರು ಪಾಡ್ದಿಪ್ಪು ಗಿಡಕ್ಲೆಗ್
ಟೊಮೆಟೊ ಅಂತೆ ಪಸ್ಸೆ ಉಂಡು. ಐಟೆ ಮಣ್ಣು ಗಟ್ಟಿ ಆತುಂಡು. ನಿಂಗೆ ಪರೋಟ ಮಸ್ತ್ ಇಷ್ಟ ಅನ್ನೆತ್ತ. ಈತ ಅಂಡೆಯೋ ಎನ್ನ ಮಾಮಿ ಬರೊಂದಿತ್ತೆರ್ ಬದನ್ದ ತೈ ಉಂಡು ಅವೆನ್ ನಡ್ಲ ಬಂದು ಅಂಡೆ ಯಾನ್ ಬೊರ್ಚಿ ಮೂಲಂಗಿ ಮಲಿಪು ಬಂದು ಬೆನ್ನಿ ನಡಿಯೆ ನೀರು ಮೈತುದು ರಸಮ ಚಂಡಿ ಮಲ್ಪುಗ. ಚೂರು ಪಸ ಅನ್ಪುಗ ಇದು ಬಿತ್ತುರಟು ಪೂ ಬೊಕ್ಕ ಕಾಂಡೆ ಇಂಚಿನ ರಟ್ಟಾಂಡು ಫ್ರೀ ಆಪುಂಡು. ಫಸ್ಟ್ ಒಂಜಿ ಪ್ಲೇಟ್ ಒಂತೆ ಕಾರಿಗೆ ತೊಂದೆನ್ ಉಂದೆನ್ನ ಮಾಮಿನ ಸ್ಪೆಷಲ್ ರೆಸಿಪಿಗೆ ಬೊಕ್ಕ ಪೀರ್ ಬೊಕ್ಕ ಒಂತೆ ಪೀರ್ದ ಪೊಡಿ ದ್ರಾಕ್ಷಿ ಬೀಜ ಬೊಕ್ಕ ಬದಾಮ್ ಬೊಕ ರಡ್ಡ್ ಏಲಕ್ಕಿ ಈತೆಂದು ತೊಂದೆ ನೆಕ್ಕ್ ಬೊಡಿತಿನ ಒಂಜಿ ಮೇನ್ ಇಂಗ್ರೀಡಿಯೆಂಟ್ ಆವೊಡು ಪಾಯಸ ಮಲ್ಪುನಾಂಡ ತೀಪೆ ಬೋಡತೆ ಐಕೋಸ್ಕರ ಸಕ್ಕರೆ ತೀಪೆಗ್ ಬೊಡಿತಿನತ್ತು ಸಕ್ಕರೆಗೆ ತೊಂದೆ. ಫಸ್ಟ್ಡ್ ಒಂಜಿ ಪಾಚೆನಗ ಒಂಜಿ ಸ್ಪೂನ್ ದಾತೆ ನೆಯ್ಯಿ ಪಾಡ್ದೆ. ನೆಯ್ಯಿ ಒಂತೆ ಬೆಚ್ಚೊಂದು ಬನ್ನಗ ಗೋಡಂಬಿ ಪಾಡೊಂದುಲ್ಲೆ ಅವು ಒಂಚೂರು ಫ್ರೈ ಆವಡ್. ಒಂಚೂರು ಕಲರ್ ಚೇಂಜ್ ಆವೊಂದು ಫ್ರೈ ಆವೊಂದು ಬನ್ನಗ ಐಕೊಂತೆ ದ್ರಾಕ್ಷಿ ಪಾಡೊಂದುಲ್ಲೆನ್. ಅವುಲ ಹದೋಟು ಫ್ರೈ ಆವೊಂದು ಬತ್ತುಂಡ ಇತ್ತೆ ಬದಾಮ್ ಪಾಡೊಂದುಲ್ಲೆ. ಉಂದೆನ್ ಸಣ್ಣ ಕಟ್ ಮಲ್ದೆತೆ ಅಂಚ ಜಾಸ್ತಿ ಫ್ರೈ ಮಲ್ಪರೆ ಪೋಪುಜಿ ಒಂಚೂರು ಪೊರ್ತು ಫ್ರೈ ಮಲ್ತ್ ಬೊಕ್ಕ ಗ್ಯಾಸ್ ಆಫ್ ಮಲ್ಪುವೆ. ಇಜ್ಜಂಡ ಬೊಕ ಕರಟುದು ಪೋಪುಂಡು ಫ್ರೈ ಆತುಂಡ್ತುಲೆ ಗ್ಯಾಸ್ ಆಫ್ ಮಲ್ಪುಗ. ಬೊಕ್ಕ ಏನ್ ಒಂಜಿ ಕಡಾಯಿಡ್ ಇಕ್ಕಡ ಪೇರ್ಗೆ ತೊಂದಿತ್ತೆತೆ ಆ ಪೇರ್ಗ್ ಒಂತೆ ನೀರ್ ಪಾಡ್ದ್ ಬೆಚ್ಚಾವರೆಗ್ ದಿಯೆಯನ್. ಪೇರ್ ಹದೋಟು ಬೆಚ್ಚೊಂದು ಬತ್ತುಂಡ ನೀರ್ ಒಂತೆ ಜಾಸ್ತಿನೇ ಪಾಡ್ದೆ ದಾಯೆಗ್ ಪಂಡ ಯಾನ್ ಪೇರ್ದ ಪೊಡಿ ದೆತೊಂದೆತೆ ಅವು ಬೊಕ ಮಿಕ್ಸ್ ಮಲ್ತ್ ಪಾಡ್ನ ದಪ್ಪ ಆಪುಂಡು. ಇತ್ತೆ ತೀಪೆಗ್ ಬೊಡಿತ್ತಿನತ್ತು ಸಕ್ಕರೆ ಪಾಡೊಂದುಲ್ಲೆ ನೆಕ್ಕ್ ಸಕ್ಕರೆ ಕಲಡ್ನ ಮುಟ ಮಿಕ್ಸ್ ಮಲ್ಪುಗ. ಸಕ್ಕರೆ ಮಿಕ್ಸ್ ಆತುಂಡ್ ಏಲಕ್ಕಿನ ಯಾನ್ ಪಾಡೊಂದುಲ್ಲೆ ಏಲಕ್ಕಿ ಪುಡಿ ಮಲ್ತುದ್ಲ ಪಾಡೊಲಿ ಫ್ಲೇವರ್ ಚೂರು ಲಾಯ್ಕ್ ಬರ್ಪುಂಡು ನೆತ್ತ. ಕೀರ್ ಮಾತ್ರ ಸೂಪರ್ ಆಪುಂಡು. ಮಾಮಿ ದುಂಬುಲ ತಿಂತೆರ್ಗೆ ಆರೆ ಪನ್ನಿ ಕಾರಿ ಉಂಡತ ಐತೆ ಕೀರ್ ಮಲ್ಪುಗ ಇತ್ತೆ ಪೇರ್ದ ಪೊಡಿಗ್ ಒಂತೆ ನೀರ್ ಪಾಡ್ದ್ ಮಿಕ್ಸ್ ಮಲ್ತ್ ದಿಯೆನ್. ಒಂತೆಂತೆನೆ ಪಾಡ್ದ್ ಮಿಕ್ಸ್ ಮಲ್ಪುಗ ಒರಾನೆ ಪಾಡೊಂದು ಇಜ್ಜಾನ್. ಒಂಜಿ ಸರ್ತಿ ಪಂಡ್ರೆ ಆಪುಜಿ ಪೇರ್ ಹಾಲರೆಲ್ಲ ಚಾನ್ಸಸ್ ಇಪ್ಪುಂಡು ಅದಕ್ಕೋಸ್ಕರ ಒಂತೆಂತೆನೆ ಪಾಡ್ನಿ. ಬೊಕ ಪೇರ್ ದಪ್ಪ ಆಪುಂಡು ಇತ್ತೆ ಐಕೋಸ್ಕರ ಏನ್ ಫಸ್ಟ್ ಅವು ಪೇರ್ ಸಾದ ಪೇರ್ ಬೆಚ್ಚ ಮಲ್ಪನಗ ಒಂತೆ ನೀರ್ ಜಾಸ್ತಿ ಪಾಡ್ದೆ ಬೆಚ್ಚ ಮಲ್ತಿತ್ತೆ ಪೂರ ಪಾಡೊಂದು ಮಿಕ್ಸ್ ಮಲ್ತೊಂಡೆ. ಎಂಚ ಉಂಡು ಪಂದ್ ತೋಜಾವ ಎಣ್ಣೆಗೆ ಸರಿ ಮಿಕ್ಸ್ ಆಂಡ್ತುಲೆ ಕುದಿ ಬರ ಸ್ಟಾರ್ಟ್ ಆನಗ ಕಾರಿನಿಂಚ ಕಟ್ ಮಲ್ತ್ ಪಾಡೋಡು. ಯಾನ್ ಫಸ್ಟ್ ಟೈಮ್ ಒಂದು ಟ್ರೈ ಮಲ್ಪುಂಡ ಇದು ಮುಟ ತಿನ್ರೆಲ ತಿಂದಿತ್ತಿಜಿ ಆಂಡ ಎಂಕ್ ಶೋಕ್ ಆಂಡ್ ಆರು ಪಂಡೆರ್ ಯಾನ್ ದುಂಬುದಕುಲ ಮಲ್ತಿತ್ತೆರ್ ತಿಂತೆ ಈ ಲವರ ಟ್ರೈ ಮಲ್ಪುಲ ಪಂದ್ ಅಂಚ ಯಾನ್ ಟ್ರೈ ಮಲ್ತಿನಿ. ಉಂದು ಕಾರಿ ಉಂಡತೆ ಪೇರೊಡ್ದ ಅಂಶ ಒಂತೆ ಒಯ್ತುನುಂಡತೆ ಅದಾಗ್ ಒರ ಶೋಕ್ ಆಪುಂಡು ಕುದ್ದಿ ಒಂದ್ ಬತ್ತುಂಡು ಜಾಸ್ತಿ ಕೊದ್ದಿಯಾರೆ ಇಜ್ಜುಂಡು. ಇತ್ತೆ ಡ್ರೈ ಫ್ರೂಟ್ ಫ್ರೈ ಮಲ್ತ್ ದೀತೆತೆ ಅವೆನ್ ಪಾಡೊಂದುಲ್ಲೆ ನೆಕ್ಕ್.
ಪೂರ ಪಾಡುಂಡೆ ಮಿಕ್ಸ್ ಮಲ್ಪುಗ ಪೂರ ಒಂಜಿ ಸರಿ ಕುದಿ ಬತ್ತುಂಡೆ ಅವು ಕೀರ್ ರೆಡಿ ಆತುಂಡಲ ಜಾಸ್ತಿ ಬಂಗಜ್ಜಿನಿಕ್ಕ ಕುದಿ ಬತ್ತುಂಡುಲೆ ಇತ್ತೆ ಗ್ಯಾಸನ್ನು ಆಫ್ ಮಲ್ಪುಗ ನಮ ಗ್ಯಾಸ್ ಆಫ್ ಮಲ್ತೆಯನ್ನ ಒಂತೆ ಚಪ್ಪೆರೆ ಬುಡ್ಕೈತೆ ಕೀರ್ ಚಪ್ಪೆ ಅದು ರೆಡಿ ಆತುಂತುಲೆ ಎಂಚ ಆತುಂಡು ಪಂದ್ ತೋಜ ಆತುಲೆ ಶೋಕ್ ಆತುಂಡು ಟೇಸ್ಟ್ಲ ಶೋಕ್ ಇಪ್ಪುಂಡು ಒಂದು ಜೀರಿಗೆ ಪಾಡ್ದಿನ ಕಾರಿ ಐತಲ ಒಂಚೂರು ಟೇಸ್ಟ್ ಬರ್ಪುಂಡು ಬಾರಿ ಲಾಯ್ಕ್ ಆತುಂಡು ಒಂಜಿ ಬೌಲ್ಗ್ ಪಾಡುಂಡೆ ತಿನ್ಕ ಪಂದ್ ಎಂಕ್ ಮಸ್ತ್ ಇಷ್ಟ ಅಂಡ ನಿಕ್ಲೆಗ್ಲ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮಾತ್ರ ಮದೆ ಪೊಡ್ಚಿ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಆಯ್ನತ್ ವಿಡಿಯೋನ್ ಶೇರ್ಲ ಮಲ್ಪಲೆ ಪಂದ್ ಇನ್ನಿತ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.